ಹಲೋ ಫ್ರೆಂಡ್ಸ್, ಎಂಚೊಲ್ಲರ್ ಪೂರ ದಾದ ಮಲ್ತೊಂದುಲ್ಲರ್ ಲಾಕ್ಡೌನ್ ಸಡಿಲ ಆವೊಂದುಂಡತೆ ದಾದ ಪೂರ ಬೇಲೆಗ್ ಪೋಯರ ಇಲ್ಲಡುಲ್ಲರ ದಾದ ಮಲ್ತೊಂದುಲ್ಲರ್ ಎಂಕುಲು ಕಾಂಡೆದ ತಿಂಡಿ ಚಾ ಮುಗಿತುದು ಮೂಲು ವಾಕ್ ಬೈದ ವಾಕ್ ಮಲ್ತೊಂದು ಬೈದ. ಅಂಚನೆ ಮೂಲೊಂಜಿ ಗೋಲಿದ ಮರ ಉಂಡು, ಬಾರಿ ತಂಪು ಗಾಳಿ ಬಾರಿ ಕೂಲ್ ಆದಿಪ್ಪುಂಡು. ಅಂಚ ಮುಲ್ಪ ಒಂತೆ ಪೊರ್ತು ಕುಲೋನ್ವ. ಉಂದು ಕಲ್ಲುದ ಕೋರೆ ಎಂಕಲ್ನ ಇಲ್ಲದಲ್ಪ ಇತ್ತಿನ. ಏತ್ ಕೂಲ್ ಇಪ್ಪುಂಡು ಪಂಡ ಮೂಲು ವಾ ಏಸಿಲ ವಾ ಲೆಕ್ಕತ್ತ ಆತೊಂಜಿ ಕೂಲ್ ಆತೊಂಜಿ ಗಾಳಿ ಫ್ರೆಶ್ ಗಾಳಿ. ಅಂಚ ಮೂಲೊಂಜಿ 10 ನಿಮಿಷ 15 ನಿಮಿಷ ಕುಲೋನ್ವ. ಅಂಚ ಮುಲ್ಪ ಎಂಕಲ್ನ ಕಿನ್ನಿ ಒಂಜಿ ಗೊಬ್ಬೊಂದುಂಡು ನೀರುಡು. ಅಲ್ಪರ್ದ್ ಬತ್ತುದು ಮೂಲು ಮಧ್ಯಾಹ್ನದ ಅಟಿಲ್ ಮಲ್ತೊಂದುಲ್ಲೆ. ಬೇಳೆ ಸಾರು ಮಲ್ಪುನೆರ್ದ್ ಒಂತೆ ಪೊರ್ತು ಬೇಳೆನ್ ಬೊದುಲರೆ ಪಾಡ್ಂಡ ಶೋಕ್ ಆಪುಂಡುಗೆ. ಅಂಚ ಒಂತೆ ಬೊದುಲರೆ ಪಾಡ್ದೆ. ಬೊಕ ಪೂರ ಐಕೆ ಪಾಡೊಂದಿನಿ ಬೇಳೆ ಸಾರು. ಇನಿ ದಾಲ ಸ್ಪೆಷಲ್ ಇಜ್ಜಿ ಮಧ್ಯಾಹ್ನ ಖಾಲಿ ತರಕಾರಿ ಬೇಳೆ ಸಾರು ಸೊಪ್ಪು ಆತೆ. ಬೊಕ ಬೇಳೆನ್ ಬೇಯ್ಪಾನಗ ಐಕ್ ಒಂಚೂರು ಮಂಜಲ್ ಅಂಚನೆ ಒಂಚೂರು ಎಣ್ಣೆಲ ಪಾಡೊಡು ಮಸ್ತ್ ಸಾಫ್ಟ್ ಆಪುಂಡು. ಕುಡೊರ ಅವೆನ್ ಮಿಕ್ಸಿಗ್ ಪಾಡೊಡು ಪಂದ್ ಆತ್ ಶೋಕ್ ಆಪುಂಡು ತೊಗರ್ಸಲ ಈ ತೋವೆ. ಸೊ ಯಾನ್ ಮೂಲು ಮಲ್ತೊಂದುಲ್ಲ ಅಂಚನೆ ಪದ್ಪೆ ಸೊಪ್ಪುಂದು ಅವುಲ ಆತುಂಡು. ಎಂಕ್ ಬಾರಿ ಬಂಗದ ಬೇಲೆ ಪಂಡ ಈ ಸೊಪ್ಪು ಕ್ಲೀನ್ ಮನ್ಪುನ. ಇನಿ ಮೆಗ್ದಿತ್ತಿನಡ್ದಾತ್ರ ಕಾಂಡೆನೆ ಅಲೊಂಜಿ ಕ್ಲೀನ್ ಮಂತ್ ಕೊರಿಯಲ್. ಎಂಕ್ ಅವೆನ್ ಕ್ಲೀನ್ ಮನ್ಪುನು ಪಂಡನೆ ಒಂಜಿ ಮಲ್ಲ ಉದಾಸೀನ. ತುಯರತ ಬೇಳೆ ಏತ್ ಸೋಕಾದ್ ಬೈದುಂಡು ಏತ್ ಐಟ್ಟೆ ಕಲರ್ದ್ ಪೋತುಂಡು. ಯಾನ್ ಬೊಕ ಮಿಕ್ಸಿಡ್ ಪಾಡ್ದಿಜಿ. ಅಂಚನೆ ಇಂದೆನ್ ನೀರ್ ಮೈತ್ ಕೊದಿಪದೊಂಜಿ ಒಗ್ಗರ್ನೆ ಪಾಡ್ನಾಂಡ್. ಯಾನ್ಲ ದುಂಬು ತೋವೆ ಮಂತೊಂದಿತ್ತೆ ಆಂಡ ಇಂಚ ಈತ್ ಶೋಕಾದ್ ಬೇಳೆ ಕಲಡೊಂದಿಜ್ಜಾಂಡ್ ವಾ ನಮ್ನೆ ಮಂತುಂಡಲ. ಇತ್ತೆ ಇಂಚ ಮನ್ಪುನೆರ್ದಾತ್ರ ಒಂಜಿ ಬೇಳೆ ಸಾರು ಒಂಜಿ ಟೇಸ್ಟ್ ಆಪುಂಡು. ಅವು ಅಂಚನೆ ಆಯುಷುಗು ಇಷ್ಟನೇ ಇಜ್ಜಾಂಡ್ ಬೇಳೆ ಸಾರು. ಇತ್ತೆ ಇತ್ತೆ ಆಯೆಗ್ಲ ಮಸ್ತ್ ಖುಷಿ ಆಪುಂಡು ದಾಲ್ ಸಾರು ಪಂಡ. ಅಂಚ ಬೊಕ್ಕ ಖಾಲಿ ಸಾರು ಸೊಪ್ಪು ಒಂಥರ ಚಪ್ಪೆ ಚಪ್ಪೆ ವನಸ್. ಸೊ ಒಂಜಿ ಪೊಟೊಟ ಫ್ರೈ ಮಲ್ತೊಂದುಲ್ಲೆ. ಇನಿ ಒಂಜಿ ಸ್ಪೆಷಲ್ ನಿಕಲ್ಡ ಶೇರ್ ಮನ್ಪೆರುಂಡು. ಎಂಕುಲ್ಲ ಕಾಂಡೆಡ್ದಿಂಚಿ ಕಾತೊಂದುಲ್ಲ ಆಂಡ ನಲ್ಲ ಬರ್ಪುನ ತೋರ್ಜಿ. ಎಂಕಲ್ಲ ಮಧ್ಯಾಹ್ನದ ಅಟಿಲ ಒಂದು ಬತ್ತುಂಡು. ನನ ವನಸ್ ಮಲ್ಪುನು ಈತ್ನೇಟ ಬತ್ತುದು ಆತೊಡು ಬರ್ಪ ಪಂದ್ ಇತ್ತೆರ್ ಈತ್ನೇಟ ಆಂಡ ಈತ್ನೇಟ ರೀಚ್ ಆತಿಜೆರ್. ಓಕೆ ವನಸ್ ಮಂತಾನಗ ಆಂಡಲ ಬರ್ಪೆರ ಪಂದ್ ತೂಕ. ಇಂದ್ಯನ್ ಕಬಾಬ್ ಪೌಡರ್ಡ್ ಪೊಟೊಟೊ ಫ್ರೈ ಮಂತೊಂದುಲ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಉಂದು. ಓಕೆ ಎಂಕಲ್ನ ವನಸ್ಲ ರೆಡಿ ಆಂಡ್ ವನಸ್ ಮಲ್ತೊನ್ವ. ಎಂಕಲ್ನ ವನಸ್ ಆದಾನಗ ಯಾನ್ ಪಂಡಿನ ಬಿನ್ನೆರ್ ಬತ್ತೆರ್. ಇಂಬಲ್ಲೆ ಅವು ಸೂಜಿ ಪಂದ್. ಇಂದು ಎಂಕಲ್ನ ಪರಿಚಯದಕಲ್ನ ಪುಚ್ಚೆ. ಏರ್ ಪಂಡ ಕುಡ್ಲದ ಸಿಟಿ ಸೆಂಟರ್ ಉಂಡತೆ ಐತ ಹರೀಶ್ ಶೆಟ್ಟಿ ಪಂದುಲ್ಲೆರ್. ಸೊ ಅರ್ನ ಇಲ್ಲದ ಪುಚ್ಚೆಂದು ಆರ್ ಮಡಿಕೇರಿ ಪೋವೊಂದುಲ್ಲೆರ್. ಅಂಚ ಪುಚ್ಚೆನ್ ಮೂಲು ಬುಡ್ದು ಪೋಪಂದ್ ಪಂದಿತ್ತೆರ್. ಎಂಕ್ ಫಸ್ಟ್ ಡ್ ಇಷ್ಟ ಆಯಿಜಿ. ದಾಯೆ ಪಂಡ ಯಾನೊಂಜಿ ಮಸ್ತ್ ಇಷ್ಟ ಮಲ್ತೊಂತಿನ ಪುಚ್ಚೆ ಪಿಂಕಿ ಪಂದ್. ಅವೆನ್ ಮಸ್ತ್ ಇಷ್ಟ ಮಲ್ತೊಂತೆ ಮಸ್ತ್ ಮೋಕೆ ಮಲ್ತೊಂದಿತ್ತೆ. ಐಕ್ ಕೆಬಿಕ್ ರಿಂಗ್ ಪಾಡ್ನ ಕೆಕ್ಕಿಲ್ಗ್ ಕಾರ್ದ ಗೆಜ್ಜೆದೊಂಜಿ ಗೆಜ್ಜೆಂದೆತ್ ಪಾಡೊಂದಿತ್ತೆ. ಅವು ಬನ್ನಗ ಸೌಂಡ್ ಆವಡ್ ಪಂದ್. ಅಂಚನೆ ಐಕ್ ಮಸ್ತ್ ಮುದ್ದು ಮಲ್ತೊಂದಿತ್ತೆ ಅವೆನ್. ಅವು ಎನ್ನ ಕಣ್ಣೆದುರೆ ಒಂಜಿ ಬೈಕ್ ದಡಿಕ್ ಬೂರ್ದು ಸೈತಿ ಬೊಕ್ಕ ಯಾನ್ ವಾ ಪುಚ್ಚೆನ್ಲ ಮೋಕೆ ಮಂದಿಜಿ, ವಾ ಪುಚ್ಚೆಗ್ಲ ನುಪ್ಪು ಪಾಡ್ದಿಜಿ, ವಾ ಪುಚ್ಚೆನ್ಲ ಮುಟ್ಟೊಂದಿಜ್ಜಾಂಡ್. ಎಂಕ್ ಪುಚ್ಚೆ ಇಷ್ಟನೇ ಇಜ್ಜಾಂಡ್ ಎನ್ನ ಆ ಪುಚ್ಚೆ ಪೋಯಿ ಬೊಕ್ಕ. ಅಂಚಂದು ಅಂಚ ಮೊಕುಲು ಪರಿಚಯದಕುಲು ಪನ್ನಗ ಬೊಡ್ಚಿ ಪಂಡ್ರಾಯಿಜ್. ಅಂಚನೆ ಮೆಗ್ದಿ ಐತ ಫೋಟೋಸ್ ಪೂರ ತೋಜಾಯಲ್ ಅಂಚ ಮುದ್ದು ಮುದ್ದು ಐತ ಗೊಬ್ಬು ಪೂರ ಅಂಚ ಓಕೆ ಪಂದ್ ಪಂದಿತ್ತೆ. ಅಂಚ ಮುಲ್ಕಂತ ಬುಡ್ತೆರ್ ಅಕುಲು ಮಡಿಕೇರಿ ಪೋತೆರ್. ಇಂಬಲ್ ರೂಮುದ ಒರ ಎಂಕುಲು ಬಾಸ್ಕೆಟ್ ದೆತ್ತಿನ ಇಡೀ ಬಲ್ತಲ್ ಅಲೆನ್ ಪತ್ತೆರ್ನೆ ಬಂಗ ಆಂಡ್ ಇಡೀ ಸೋಪದಡಿಕ್ ಪೂರ ಪೋಯಲ್. ಬೊಕ ಪತ್ತೆರೆ ಪೋನಗ ಪರಂಕೆರ್ನ ಕೈ ದೆರ್ತೊಂತಲ್. ಅಂಚ ಜೋಕುಲ್ಲ ಪೋಡಿದ್ ಪೋತೆರ್. ಅಂಚ ಇನಿ ರೂಮುಡೆ ದೀತ ಒಂತೆ ಪೊರ್ತು ಬಾಸ್ಕೆಟ್ ದೀಯ ಬೊಕ ರೂಮುಡೆ ಪಾರ್ದ್ ಬುಡ್ತ. ಅಂಚ ಇನಿ ತೂಯೆರ ಆವೊಂದಿಜ್ಜಿ ಅಂಚ ತೂಪಾಯೆರ್ಲ ಆವೊಂದಿಜ್ಜಿ. ಮೆಗ್ದಿನ ಕಂಡನಿ ಮಾತ್ರ ಅವೆನ್ ಉಂದು ಮಲ್ತೊಂದುಲ್ಲೆ. ಜೋಕುಲ್ನ ಬೊಬ್ಬೆಗ್ ಜೋಕುಲು ಮಲ್ಪುನೆಕ್ ಅವು ಪುಚ್ಚೆ ಬೊಕ್ಕಲ ಪೋಡಿಯೊಂದುಂಡು. ಅಂಚ ಎಂಕುಲ್ಲ ಏರ್ ಲೈಕ್ ಡಿಸ್ಟರ್ಬ್ ಮಲ್ಪೆರೆ ಪೋವೊಂದಿಜ್ಜಿ. ಆಂಡ ಈ ಬಾಲೆಗ್ ಸೂಜಿ ಸೂಜಿಂದ್ ಗಡಿ ಗಡಿಂದ್ ಮಲ್ತೊಂದುಲ್ಲಲ್. ಆಂಡ ಎಂಕುಲು ಬಾಕಿಲ್ ದೇಯಿಜ್ಜ. ಅಂಚ ಇನಿ ನಿಕ್ಲೆಗ್ಲ ಸೂಜಿನ್ ಸರಿಯಾದ್ ತೊಜಿಪಾಯೆರೆ ಆವೊಂದಿಜ್ಜಿ. ಸಾರಿ ಬಾಲೆ ಸೂಜಿಂದು ಪನ್ಪಲ ಅಂಚ ಯಾನ್ಲ ನಿಕಲ್ಡ ಸೂಜಿ ಪನೊಂದುಲ್ಲೆ ಸೂಜಿ ಅತ್ತ ಪುದರ್ ಸೂಜಿಂದು. ಓಕೆ ಇನಿ ಇತ್ತೆ ಒಂಜಿ ಹೆಲ್ದಿ ರೆಸಿಪಿನ್ ಯಾನ್ ಪನೊಂದುಲ್ಲೆ ಯಾನ್ ಮುರಾನಿಡ್ದಿಂಚಿನೆನ್ ಮಲ್ತೊಂದುಲ್ಲೆ ಆಂಡ ನಿಕ್ಲೆಡ ಶೇರ್ ಮಂದಿಜಾಂಡ್ ಇನಿ ಮನ್ಪುಗ ಪಂದ್. ಇತ್ತೆ ration card BPL card ದಕ್ಲೆಗ್ ಗೋಧಿ ತಿಕ್ಕೊಂದುಂಡು ಅಂಚ ಪೂರೆರ್ಲ ಗೋಧಿನ್ ಸೇಲ್ ಮಲ್ತೊಂದುಲ್ಲೆರ್ ಅಂಚ ಎಂಕ್ಲೆ ಕೈತಲ್ದ ಅಂಗಡಿಡ್ ಗೋಧಿ ತಿಕ್ಕುದುಂಡು. ಅಂಚ ಮುರಾನಿ ಗೋಧಿ ಕಂತಿದಿತ್ತೆರ್ ಲಾಕ್ಡೌನ್ ಮಸ್ತ್ ಸಲ ನೆಟ್ ಮಸ್ತ್ ರೆಸಿಪಿನ್ ಮಂತೆ ಇನಿ ಒಂಜಿ ಹೆಲ್ತಿ ರೆಸಿಪಿ ಜೋಕ್ಲು ಉಲ್ಲೆರ್ ಇಲ್ಲಡ್ ಜೋಕ್ಲೆಗೋಸ್ಕರ ಒಂತೆ ಪೊರ್ತು ಇಂದೆನ್ ಬೊದಲರೆ ಪಾಡ್ದಿತ್ತೆ ಗೋಧಿನ್ ಅವೆರ್ದ್ ಬೊಕ್ಕ ಅವೆನ್ ಗ್ರೈಂಡ್ ಮಂತೊನೊಡು ನೈಸಾದ್ ಗ್ರೈಂಡ್ ಮಂತೊಂಡಲ ಶೋಕ್ ಆಪುಂಡು ದೋಸೆ ತೆಲುಪಾದ್ ಬರ್ಪುಂಡು. ಅಂಚ ಯಾನ್ ಗ್ರೈಂಡ್ ಮಲ್ಪುನಗ ಒಂತೆ ಜಾಸ್ತಿ ಗ್ರೈಂಡ್ ಮಂತ್ ದೀಪೆ ಗೋಧಿನ್. ಅಂಚ ಮೂಲೊಂಜಿ ಕ್ಯಾರೆಟ್ ಲ ಪೆರೆಯೊಂದುಲ್ಲೆ ನಿಕ್ಲೆಗ್ ಇಂದು ತೂನಗನೆ ಗೊತ್ತಾವು ದಾದ ರೆಸಿಪಿ ಇಂದ್. ಇತ್ತೆ ಎನ್ನಡ ಮೂಲು ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ಬೊಕಲ ಕೊತ್ತಂಬರಿ ಸೊಪ್ಪು ಇತ್ತ್ಂಡ ಅವೆನ್ಲ ಆ್ಯಡ್ ಮಂತೊನೊಡು ಬಾರಿ ಶೋಕ್ ಆಪುಂಡು. ಇತ್ತೆ ಗೋಧಿನ್ ಒರದ ಕಡೆದಾತುಂಡು ಇತ್ತೆ ಈ ಪೆರೆದೀತಿನ ಕ್ಯಾರೆಟ್ ನ್ಲ ಅಂಚನೆ ಒಂಚೂರು ಉಪ್ಪುನ್ಲ ಪಾಡೊಂದು ಮಿಕ್ಸ್ ಮಂತೊನೊಡು. ಮಸ್ತ್ ಟೇಸ್ಟ್ ಆಪುಂಡು ಈ ದೋಸೆ ಒರ ಟ್ರೈ ಮಂತ್ ತೂಲೆ ಅಂಚನೆ ಮಸ್ತ್ ಹೆಲ್ದಿಲ ಜೋಕ್ಲೆಗಂತೂ ಕೊರೊಡೆ ಇಂಚಿನ ಫುಡ್ಡುನು. ಸೊ ಯಾನ್ ಇಲ್ಲಡ್ ಜೋಕ್ಲುಲ್ಲೆರಿಂದ್ ಅಕ್ಲೆ ಬೋಡಾದ್ ಸ್ಪೆಷಲ್ ಆದ್ ದಾದಾಂಡ್ಲ ಮಲ್ತೊಂದೇ ಇತ್ತೆ. ಯಾನಿನಿ ಗೋಧಿನ್ ಮಸ್ತ್ ನೈಸಾದ್ ಕಡೆತುಜಿ ಗ್ರೈಂಡ್ ಸಣ್ಣ ಮಲ್ತುದುಜಿ ಒಂತೆ ತರಿ ತರಿ ಉಂಡು ತೂವೊಂದುಲ್ಲರ್ ನೈಸ್ ಮಂತ್ಂಡ ತೆಲುಪಾದ್ ಮನ್ಪೊಲಿ ಯಾನ್ ಒಂಚೂರು ಕಸ್ ಕಸ್ ಬುಡ್ತೆ. ಓಕೆ ಇತ್ತೆ ದೋಸೆ ಮಿಕ್ಸ್ ಮಂತಾಂಡ್ ನನ ದೋಸೆ ಮೈಪುನು. ತೂಯರತ ಏತ್ ಶೋಕಾದ್ ದೋಸೆ ಬೈದುಂಡು ಪಂದ್ ಕೆಲವೆರ್ ಪನ್ಪೆರ್ ಎಂಕಲ್ನ ಕೈತಲ್ದಕುಲು ಪೂರ ಅವು ಗೋಧಿದ ದೋಸೆ ಎಡ್ಡೆ ಆಪುಜಿ ಲಕ್ಕುಜಿ ಅಂಟಾಪುಂಡು ಪಂದ್ ಪೂರ ದಾಲ ಇಜ್ಜಿ ಯಾನ್ ಸುಮಾರ್ ಸಲ ಮಂತೆ ಬಾರಿ ಶೋಕಾದ್ ಬರೊಂದುಂಡು ನಿಕುಲ್ಲ ತೂವೊಂದುಲ್ಲರ್. ಓಕೆ ಇಂದೆಕ್ ಕಾಂಬಿನೇಷನ್ ಆದ್ ದಾದಾಂಡಲ ಮಲ್ತುಂಡಲ ಶೋಕೆ ಆಪುಂಡು ಆಂಡ ಎಂಕಿನಿ ನೆಕ್ ಕಾಂಬಿನೇಷನ್ ದಾದ ಪಂದ್ ಗೊತ್ತುಂಡೆ. ಉಂತ್ಲೆ ಉಂತ್ಲೆ ತೊಜಿಪಾವೆ ಗೋಧಿ ದೋಸೆ ಆವನಡ್ ದೋಸೆ ಆಯಿ ಬೊಕ್ಕ ಐಕ್ ದಾದ ಮುರ್ಕಾಯೆರೆ ಪಂದ್ಲ ತೊಜಿಪಾವೆ ಬೊಕ್ಕ ಪನ್ಲೆ ಯಾನ್ ಮಂತಿನ ಕಾಂಬಿನೇಷನ್ ಎಂಚ ಆಂಡ್ ಪಂದ್. ಓಕೆ ಮೂಲು ದೋಸೆ ಆಂಡ್ ಇತ್ತೆ ಬಲಸೊನುವೆ. ಇನಿತ ಈ ಗೋಧಿ ದೋಸೆಗ್ ಎಂಕ್ಲೆಗ್ ಮುರ್ಕಾಯೆರೆ ಬೂತಾಯಿದ ಪುಳಿ ಮುಂಚಿ ಅವ್ಲ ಬೂತಾಯಿ ಮಲ್ಲ ಮಲ್ಲ ಇತ್ತುಂಡು ಫ್ರೆಶ್ ಇತ್ತುಂಡು ಬಾರಿ ಒಂಜಿ ಟೇಸ್ಟ್ ದ ಬೂತಾಯಿ ಇಂದು ತೂನಗನೆ ಗೊತ್ತಾಪುಂಡು. ಓಕೆ ಎಂಕುಲು ಬೇಗ ವನಸ್ ಮಂತೊನುವ ಬೊಕ್ಕ ನಿಕ್ಲೆಗ್. ಓಕೆ ಇನಿತ ಈ ವ್ಲಾಗ್ ಇಡೆಗ್ ಮುಗಿಪುನು ವನಸ್ ಪೂರ ಆಂಡ್ ಅತೆದಿ ಆ ಮುಂಡರ್ ಅತೆ ಆ ಮುಂಡರಲ್ಲ ದಿ ಆ ಮುಂಡೆರ್ ನನ್ನ ಚಾಚುನು bye bye good night bye bye ಅಲ್ಲ ಗುಡ್ ನೈಟ್ ಗುಡ್ ನೈಟ್ ಬಲ್ಲೆ ಗುಡ್ ನೈಟ್ ಬಾಯ್ ಬಾಯ್. ದೊಡ್ಡಮ್ಮನ ವ್ಲಾಗ್ ಇಷ್ಟ ಆದಿತ್ತುಂಡ ಒಂಜಿ ಲೈಕ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಹೊಸಬರ ಆದಿತ್ತುಂಡ ಸಬ್ಸ್ಕ್ರೈಬರ್ ಮಲ್ಪ್ಲೆ ಪನ್ಲೆ ದೊಡ್ಡಮ್ಮನ ಚಾನಲ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಪನ್ಲೆ. ಕಂಟಿನ್ಯೂಸ್ ವ್ಲಾಗ್ ಪಾಡಂದೆ ಮಸ್ತ್ ಸಮಯ ಆಂಡ ಐಕ್ ಕೆಲವು ರೀಸನ್ಸ್ ಯಾನ್ ಪಂತೆ ಆಂಡ ಮಸ್ತ್ ಎಡ್ಡೆ ಕಮೆಂಟ್ಸ್ ಇತ್ತನ ಹಾರ್ಟ್ ಟಚಿಂಗ್ ಐಟ್ ಅನುಷಾ ಭಾಸ್ಕರ್ ಇರೆನ್ ಮಿಸ್ ಮಲ್ತೊಂದಕ್ಕ ಮಸ್ತ್ ಪಂಡೆರ್ ಅಂಚನೆ ಪವಿತ್ರ ಪುರಂದರ್ ಇರ್ನ ವ್ಲಾಗ್ ವೆಯ್ಟ್ ಮಲ್ತೊಂದಿತ್ತೆ ಅಕ್ಕ ಅಂದ್ ಪಂಡೆರ್ ಅಂಚನೆ ಮುಮ್ತಾಜ್ ಡೈಲಿ ವ್ಲಾಗ್ ಮಲ್ಪೆರೆ ಟ್ರೈ ಮನ್ಪ್ಲೆ ಸಿಸ್ ಇರೆನ್ ಕಾತೊಂದಿಪ್ಪು ಇರ್ನ ವ್ಲಾಗ್ ನ್ ಕಾತೊಂದಿಪ್ಪು ಅಂದ್ ಪಂಡೆರ್ ಅಂಚನೆ ಗೋಪಾಲ್ ಪೂಜಾರಿ ಪಂಡ ದಿವ್ಯ ಆರ್ ಪಂಡೆರ್ ಇರ್ನ ಇರೆನ್ ತೂಪುನನೆ ಮಸ್ತ್ ಖುಷಿ ಅಕ್ಕ ಇರ್ನ ವ್ಲಾಗ್ ತೂಯರೆ ಖುಷಿ ಆಪುಂಡು ಅಂಚನೆ ಒಂಜಿ ಸ್ಪೆಷಲ್ ಕಮೆಂಟ್ ಲಾಕ್ ಡೌನ್ ಬತ್ತಿತ್ತುಂಡು ಯಾನ್ ಫೇಸ್ ಕ್ಯಾಮ್ ಪಾತೆರಂದಿನಟ್ ಅತ್ರ ಅವು ಬಾಕಿ ಆದಿತ್ತು ನಿತಿನ್ ಪೂಜಾರಿ ಇಂದ್ ಪಂತೆರ್ ಅರ್ನ heart touching comment heart touching ಇತ್ತುಂಡು ಅರ್ನ ಇಲ್ಲದಕುಲು ಪೂರ ಲಾಕ್ ಡೌನ್ ಟೈಮ್ ಡ್ ಎನ್ನ ಪಿರಾದ ದುಂಬುದ ಪೂರ ವ್ಲಾಗ್ಸ್ ಡೈಲಿ ತೂವೊಂದಿತ್ತೆಗೆ ಫ್ಯಾಮಿಲಿ ದಕುಲು ಪೂರೆರ್ಲ ತೂವೊಂದಿತ್ತೆರ್. ಅಂಚೆನೆ ಸ್ಪೆಷಲಿ ಅರ್ನ ಅಜ್ಜಿ ಅರೆಗಂತ ಎನ್ನ ವ್ಲಾಗ್ಸ್ ಮಸ್ತ್ ಇಷ್ಟ ಆವೊಂದಿತ್ತಿನಿಗೆ, ಏಪಲ ಕೇನೊಂತೆರಿಗೆ. ಅಂಚ ಇತ್ತೆ ಸೀರಿಯಲ್ಸ್ ಲ ಇಜ್ಜತ್ತಕ್ಕ, ಡೈಲಿ ಪಾಡ್ಲೆ, ಇರ್ನ ವ್ಲಾಗ್ ಖುಷಿ ಆಪುಂಡು ಪಂತೆರ್. ಅಂಚೆನೆ ಸ್ಪೆಷಲ್ ಆದ್ ದೊಡ್ಡಗ್ ಮಸ್ತ್ thanks. ಅಂಚೆನೆ ದೊಡ್ಡನ ಆಶೀರ್ವಾದ ಇಪ್ಪಡ್. ಅಂಚೆನೆ ಅಂಚೆನೆ ಯಾನ್ಲ ದೊಡ್ಡನ ಕೇಂಡೆಂದು ಪನ್ಲೆ. ನಿತಿನ್ ಪೂಜಾರಿ. ಓಕೆ, ದೀಕ್ಷಿತಾ ಉಪ್ಪಡ್ದ ರೆಸಿಪಿ ತೋಜ್ಪಾಲನ್ ಪಂದಿತ್ತೆರ್. ಅಂಕ ಕಾಯಿ ಕುಕ್ಕು ತಿಕ್ಕುದಿಜಿನ್ ಪಂಡೆ. ಆಂಡ ಮುರಣಿ ಕಾಯಿ ಕುಕ್ಕು ತಿಕ್ಕುದಿತ್ತುಂಡು. ಆಂಡ ಯಾನ್ ವ್ಲಾಗ್ ಪಾಡದಾತ್ರ, ಪಾಡಂದಿನ ದಾತ್ರ ಅವು ಕಾಯಿ ಕುಕ್ಕುನ ಒಂಜಿ 2 ವಾರ ಮುಟ್ಟ ದಿ ಅವು ಅಡೆಗೆ ಬಾಡುಂಡು. ಬೊಕ್ಕ ಒಯ್ಕ್ಲಾಯಿಜಿ. ಅಂಚ ಅವೇನ್ ಕಟ್ ಮಲ್ತೆ, ಅವೇನ್ ಆಮ್ಚೂರ್ ಪೌಡ್ರ್ ಮಲ್ತೆ. ಉಪ್ಪಡ್ ರೆಸಿಪಿ ಶೇರ್ ಮಲ್ಪೆರೆ ಆಯ್ಜಿ, ಸಾರಿ ದೀಕ್ಷಿತಾ. ನನೊರ ಖಂಡಿತ ಮನ್ಪುವೆ. ದೀಕ್ಷಿತಾ, ಸಂದೀಪ್. ಓಕೆ, ಬಾಯ್ ಬಾಯ್. ತಿಕ್ಕುಗ.